ಓಂ ಶಾಂತಿ. ಮುರಳಿ ದಿನಾಂಕವಾಗುಂಟು 18/5/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗುಲೆ ಇಂದು ಆತ್ಮಿಕ ನಶೆಟುಪ್ಪುಲೆ ಎಂಕ್ಲು ಈಶ್ವರಿಯ ಪರಿವಾರದ ಕ್ಲಾದುಲ್ಲ ಎಂಕ್ಲೆಂಕ್ಲ ಗುಪ್ತ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ. ಪ್ರಶ್ನೆ: ಜೋಕುಲ್ಡ ವಾ ಅಭ್ಯಾಸ ಪಕ್ಕ ಇತ್ತಂಡ ಇಡೀ ದಿನ ಖುಷಿ ಸ್ಥಿರವಾದುಪ್ಪುಂಡು. ಉತ್ತರ: ಒಂಜು ವೇಳೆ ಬೊಲ್ಪುಗು ಬೇಗಲಕದು ವಿಚಾರ ಸಾಗರ ಮಂತನ ಮಲ್ಪುನ ಅಭ್ಯಾಸ ಇತ್ತಂಡ ಇಡೀ ದಿನ ಮಸ್ತ್ ಖುಷಿ ಉಪ್ಪುಂಡು. ಬಾಬನ ಶ್ರೀಮತ ಆದುಂಡು ಜೋಕುಲೆ ಅಮೃತ ವೇಳೆ ಲಕದು ತಮ್ಮ ಬಾವನೊಟ್ಟಿಗೆ ಮಧುರಾತಿ ಮಧುರ ಪಾತಿರ್ಲೆ ವಿಚಾರ ಮಲ್ಪುಲೆ ಎಂಕ್ಲಿತ್ತೆ ವಾ ಪರಿವಾರದ ಕುಲಾದುಲ್ಲ ಎಂಕ್ಲ ಕರ್ತವ್ಯದಾದ ಒಂಜು ವೇಳೆ ಎಂಕಲ ಕರ್ತವ್ಯದಾದ ಎಂಕಲ್ ನಾವು ಈ ಈಶ್ವರಿಯ ಪರಿವಾರವಾದುಂಡು ಎಂಕುಲೆಂಕಲ್ನ ಹೊಸ ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲ ಬಂದು ಬುದ್ಧಿಡು ಇತ್ತಿನ ಅಂಡ ಇಡೀ ದಿನ ಖುಷಿ ಸ್ಥಿರವಾದುಪ್ಪುಂಡು. ಓಂ ಶಾಂತಿ. ಜೋಕುಲೆ ತಿಳಿದು ನಿಂದು ಆತ್ಮಿಕ ಪರಿವಾರವಾದುಂಡು ಅವು ಮಾತಲ ದೈಹಿಕ ಪರಿವಾರ ಆದುಂಡು. ಇಂದು ಆತ್ಮಿಕ ಬಾಬನ ಪರಿವಾರ ಆದುಂಡು. ಎಂಚ ಲೌಕಿಕ ಇಲ್ಲಲು ಅಪ್ಪ ಅಮ್ಮ ಜೋಕ್ಲುಪ್ಪುರು ಅವು ಹದ್ದದ ಪರಿವಾರ ಅಂಡು ನಿಗುಳಿತ್ತೆ ಬೇಹದ್ದದ ಪರಿವಾರದ ಕ್ಲಾದುಲ್ಲರು. ನಿಗುಲು ಮಾತಾಪಿತ ಪಂಡ ಈರು ಮಾತಾಪಿತ ಪಂದು ಜೋಕ್ಲು ಪನ್ಪಿರು ಐದವರ ಇಂದೊಂಜು ಪರಿವಾರ ಅಂಡು ರಚಯಿತನ ರಚನೆಯಾಂಡು ಅಂಚೆನೆ ತೀಯರ್ಡ ಮಾತ ಜೋಕುಲು ಅರ್ನ ರಚನೆಯಾದುಲ್ಲೇರು ಅಂಡ ತೆರಿಯೊಂದಿಜೇರು. ನಿಗ್ಲು ಜೋಕುಲಿತ್ತೆ ತೆರಿಯೊಂದರು ಅವಶ್ಯವಾದಿಂದು ಬೇಹದ್ದದ ಬಾಬನ ಪರಿವಾರವಾದುಂಡು. ಈಶ್ವರ್ಯ ವಿಶ್ವವಿದ್ಯಾಲಯದುಂಡು ವಿನಾಶಕಾಲೆ ಪ್ರೀತಿ ಬುದ್ಧಿ ವಿಜಯಂತಿ ಬಂದು ಹಿಂದೆ ಕಾದೆ ಪನಡಾಪುಂಡು. ಇಂಚಿನ ಪರಿವಾರದ ಗಾಯನನು ಏಪಲ ಗೀತೆಡು ಪಣ್ತಿಚೇರು. ನಿಗ್ಲು ಈಶ್ವರ್ಯ ಪರಿವಾರದ ಗುಪ್ತ ದೈವಿ ರಾಜಧಾನಿಯ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಇಂದು ಏರಿಗ್ಲ ಅರ್ಥ ಆದ ಪೂಜೆ ನಿಕ್ಲೆ ನಶೆ ಉಂಡು. ಏರಿಯರು ಬಾಬನು ನೆನಪು ಮಲ್ಪುರು ಅಕ್ಲಿಗೆ ನಶೆ ಉಪ್ಪುಂಡು. ದೇಹಾಭಿಮಾನುಡು ಬರ್ಬು ನೆಡ್ದವರ ಆ ನಶೆ ಜತದು ಪೋಪುಂಡು. ಇದು ಈಶ್ವರ್ಯ ಪರಿವಾರವಾದುಂಡು ಎಂಕ್ಲು ಇಲ್ಲದು ಪೋದು ಐದು ಒಕ್ಕ ದೈವಿ ರಾಜಧಾನಿ ಬರ್ಪ ಅಲ್ಪ ದೈವಿ ಪರಿವಾರ ಪುಂಡು ಅಕ್ಲು ನಾವು ಅಸುರಿ ಪರಿವಾರವಾದುಂಡು. ಮುಲ್ಪ ನಿಕ್ಲು ನಾವು ಈಶ್ವರ್ಯ ಪರಿವಾರ ಆದುಂಡು. ಆತ್ಮಿಕ ಬಾಪ್ತಾದನ ಜೋಕುಲು ಸಹೋದರರಾದುಲ್ಲೇರು. ಇದು ಆತ್ಮಿಕ ಪ್ರವೃತ್ತಿ ಮಾರ್ಗ ಆದುಂಡು. ಸತ್ಯಗೊಟ್ಟು ಈಶ್ವರ್ಯ ಪರಿವಾರ ಬಂದು ಪನ್ಪುಚೇರು ಅಲ್ಪ ದೈವಿ ಪರಿವಾರ ಪುಂಡು. ಈ ಈಶ್ವರ್ಯ ಪರಿವಾರ ಮಸ್ತ್ ಶಕ್ತಿಶಾಲಿ ಆದುಂಡು. ಎಂಗ್ಲಿತ ಈಶ್ವರ್ಯ ಪರಿವಾರದಗಳು ದೈವಿ ರಾಜ್ಯವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ ಬಂದು ನಿಗ್ಲು ತಿರಿಯುಂದರು. ಇಂಚೆ ತಮ್ಮ ಜೊತೆ ಪಾತೆರೊಂದು ವಿಚಾರ ಸಾಗರ ಮಂತನ ಮಲ್ಪುಡು ಬೊಲ್ಪುಗುಲಕದು ನೆನೆಪುಡು ಕುಲ್ಲೊಂದ ವಿಚಾರ ಸಾಗರ ಮಂತನ ಮಲ್ಪನ ಅಭ್ಯಾಸ ಆದುಪ್ಪುಂಡು. ಉಮ್ಮಂಗೊಡು ಬರ್ಪಾರು ಏಪ ಮಾತ ಮನುಷ್ಯರು ನಿದ್ರೆಡು ಜಪ್ಪುರು ಆ ಸಮಯಡು ನಿಗುಲು ಜಾಗೃತಾಪಾರು. ನಿಗುಲು ಬೊಲ್ಪುಗು ಬೇಗ ಲಕದು ಇಂದು ಚಿಂತನೆ ಮಲ್ಪುಲೆ ಅಪಗತುಲೆ ನಿಗ್ಲಿಗೆ ತೊಂಜಿ ಖುಷಿ ಉಪ್ಪುಂಡು. ಓ ಮಾತ ಶ್ರೀಮತ ತಿಕ್ಕುಂಡು ಐತನು ಶರಣ ನಡಪುಂಡು. ಐದು ಬೊಕ್ಕ ನಿಕ್ಲಿಗೆ ಮಸ್ತ್ ಖುಷಿ ಆಪುಂಡು. ಈಶ್ವರ್ಯ ಪರಿವಾರದ ನೆನಪು ಬರ್ಪುಂಡು. ಬೊಕ್ಕ ಅಸುರಿ ಪರಿವಾರ ಹೊರತು ಮನಸ್ಸು ದೂರ ಪೋಪುಂಡು. ಇಂಚ ಪೊಸ ಇಲ್ಲು ಸಂಪೂರ್ಣ ತಯಾರಾದ ಬುಂಡ ಕೂಡ ಪರತೆರ್ದು ಆಸಕ್ತಿ ಪಿತರ್ದು ಹೋಗುಂಡು. ಓಡಿಮುಟ್ಟ ಪೊಸತಾವು ತಯಾರಾದ ಪುಜರೋ ಅಡಿಮುಟ್ಟಗ ಪರತು ಇಲ್ಲಲೆ ಇಲ್ಲುನು ಒಂಜ ತೊಂಜಿ ರಿಪೇರಿ ಮಲ್ತೊಂದೆ ಉಪ್ಪಿರು. ಐದು ಬೊಕ್ಕ ಐದು ಮನಸ್ಸು ದೂರ ಹೋಗುಂಡು. ಈ ಪರತ್ ಪ್ರಪಂಚಲ ಅಂಚನೆ ನಿಕ್ಲಿತ್ತೆ ತಿರಿಯೊಂದರು ಇಂದು ಪರತ್ ಇಲ್ಲ ಅದುಂಡು. ಎಂಕುಲು ಹೊಸ ಇಲ್ಲದು ಪೋಂದುಲ್ಲ ಐದು ಬೊಕ್ಕ ಹೊಸ ವಸ್ತುನು ಪಾಡುವ ಈ ದೇಹಲ ಪರತಾದುಂಡು ನಿಗಲಿತ ಬಹುಶಃ 21 ಜನ್ಮಗಾದ ರಾಜ್ಯ ಭಾಗ್ಯನು ದೆತೊಂದುಲ್ಲರು.
ಮುಲ್ಪ ರಾಜ್ಯಭಾರ ಮಲ್ಪುಜರು ಮುಲ್ಪ ಸ್ಥಾಪನೆ ಅಪ್ಪನು ಈ ಪಾತ್ರವನ್ನು ಕೇವಲ ನಿಖಲೆ ತಿಳಿಯುಂದರು. ಇಂದು ಗೀತೆಯಾದೊಂದು ರಾಜಯೋಗತ್ತು ಇಂದಕ್ಕೆ ಸಹಜ ರಾಜಯೋಗ ಬಂದ ಪನಡ ಮಸ್ತ್ ಸಾರಿ ನಿಖಲು ಈ ರಾಜಯೋಗದ ಅಭ್ಯಾಸದ ಮೂಲಕ ನಿಖಲು ದೈವಿ ರಾಜಧಾನಿಯ ಸ್ಥಾಪನೆ ಮಲ್ಪಾರು. ಅಲ್ಪ ಈ ಪಾತ್ರಗಳು ನೆನಪುಪ್ಪುಜಿ ಒಂಜಿ ವೇಳೆ ಅಲ್ಪಲ ಈ ಪಾತ್ರಗಳು ನೆನಪುಪ್ಪನಂಡ ಅಲ್ಪದ ಸುಖನೆ ಭಾಸಾಪುಜಿ ಚಿಂತೆಯಾದ ಕೊಡುಕನು. ಈ ಸಮಯದ ನಿಖಲಿಗೆ ಗುಪ್ತ ನಶೆ ಉಂಟು. ಇಂದು ಶ್ರೇಷ್ಠತೆ ಶ್ರೇಷ್ಠ ಭಾವನ ಪರಿವಾರ ಆದಿಂದು ಇಂದಕ್ಕೆ ಈಶ್ವರ್ಯ ಗುಪ್ತ ಪರಿವಾರ ಬಂದ ಪನೋಡಾಪು. ಈಶ್ವರ್ಯ ವಿಶ್ವವಿದ್ಯಾಲಯ ಈಶ್ವರ್ಯ ಯಜ್ಞ ಬಂದಲ ಪನಲಾಪು. ಇದು ಪರಿವಾರ ಆದುಂಡು ಎಂಕ್ಲು ಮಸ್ತ್ ಪ್ರಿಯ ಆದುಪ್ಪಡು ಆಪಡು ಪಂಡ ಎಂಕ್ಲು ಪ್ರಿಯ ಅವಡ ಮಸ್ತ್ ಭವಿಷ್ಯಡ್ ಮಸ್ತ್ ಪ್ರಿಯ ಅಪಾರು. ನಿಖಲು ರೂಪ ವಸಂತಾದುಲ್ಲರು ಆತ್ಮ ರೂಪಲಾದುಂಡು ವಸಂತಲಾದುಂಡು ಇದೆಲ್ಲಿಯ ಬಿಂದು ಅವಿನಾಶಿ ಪಾತ್ರನ ಅಭಿನಯ ಉಂಟು. ಈ ಸಮಯಡು ನಿಖಲು ರೂಪ ವಸಂತಾದುಲ್ಲರು ಬಾಬಾ ಜ್ಞಾನ ಸಾಗರ ಆದುಲ್ಲರು ಏಪ ಈ ಶರೀರಡು ಬರಪರು ಅಪಗನೆ ಅವಶ್ಯ ಜ್ಞಾನನು ಕೊರ್ಪೇರು. ಜ್ಞಾನದ ಬರ್ಸ ಬರ್ಪುಂಡು ಅದನ್ನ ಜ್ಞಾನದ ಬರ್ಸ ಬರ್ಪವೇರು ಒಂಜೊಂಜಿ ರತ್ನಲ ಲಕ್ಷಾಂತರ ರೂಪಾಯಿದಾದುಂಡು. ಇತ್ತೆ ನಿಖಲ ಆತ್ಮಗೂ ಬಾಬನ ಪರಿಚಯ ತೆಗೆದುಂಡು ಬಾಬಾ ಸ್ಮೃತಿ ಕನಾವನುರ್ಲೇರು. ಈ 84 ಜನ್ಮದ ಚಕ್ರ ಇಚ್ಛ ತಿರುಗುನ್ ಬಂದ ನಿಖಲ ಬುದ್ಧಿಡುಂಡು. ಐನದವರ ನಿಖಲ ಪುದರೆ ಆದುಂಡು ಸ್ವದರ್ಶನ ಚಕ್ರಧಾರಿಲು. ವಿಷ್ಣು ಹತ್ತನ ಲಕ್ಷ್ಮೀನಾರಾಯಣರು ಸ್ವದರ್ಶನ ಚಕ್ರಧಾರಿ ಆದಿಚ್ಚಾರು. ಅಕ್ಲಡೆ ಜ್ಞಾನ ಒಪ್ಪುಜೆ ಈತೆ ಆತ್ಮಗೂ ಜ್ಞಾನ ದಿಕ್ಕೊಂಡು ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಭಲೆ ತ್ರಿಮೂರ್ತಿ ಬಂದು ಪನ್ಪೇರು ಆಂಡಲ ಶಿವನು ತೋಜ್ಪೋಚಿರು. ತ್ರಿಮೂರ್ತಿದ ಚಿತ್ರನು ಮಸ್ತ್ ತೂವಂದರು ಇಂದೆಟ್ಟು ಐಟ್ ಬಹು ಮಸ್ತಾದು ಬ್ರಹ್ಮಗ್ ದಾಡಿ ಮೀಸೆ ತೋಜ್ಪೋವಿರು. ಸೂಕ್ಷ್ಮ ತೊಂಡು ದಾಡಿ ಮೀಸೆಲು ಉಪ್ಪುಜಿ ಇಂದು ಕೇವಲ ಬ್ರಹ್ಮಗೆ ತೋಜ್ಪೋವಿರು. ಪ್ರಚಪಿತ ಮುಲ್ಪನೆ ಬೋಡತೆ ಬೇರೆ ಆದಿ ಪಿತ ಅದುಲ್ಲೇರು ಮಸ್ತ್ ಪರತ್ತಾರ ಅದುಲ್ಲೇರು ಐನೇದವರಿಂದು ಪ್ರಜಾಪಿತ ಬ್ರಹ್ಮನ ವಂಶಾವಳಿಯರು ಬಾಬಾ ಬ್ರಹ್ಮನ ಮೂಲಕ ಸೃಷ್ಟಿನ ರಚನೆ ಒಲ್ಪೇರು. ಐದವರ ಬ್ರಹ್ಮೆ ಹಿರಿಯ ಇರತ್ತೆ ಬ್ರದ್ದನ ರೂಪೋಡು ತೋಚಿಪೋಯಿರು ಬೇರೆ 84 ಜನ್ಮದ ಚಕ್ರವನ್ನು ತಿರುಗದು. ನಿಖಲಿತ್ತೆ ಈ ಬಾತೆರನು ತೆರಿಯೊಂದರು ಇಂದು ಸಹ ನಿಖಲೆ ತೆರಿದನು ಬಾಬಾಗ ಮಾತೆಲ್ಲ ಜೋಕ್ಲಾದುಲ್ಲಿರು. ಆತ್ಮಗೂ ಬಾಬನ ಪರಿಚಯ ಕೊರಡಾಪು. ಇದೇ ಭಾರತದ ಮಸ್ತ್ ಮಲ್ಲ ಕಲ್ಯಾಣ ಒಂದುಂಡು ಮಾತ ಆತ್ಮ ಪವಿತ್ರಾದ ಮುಕ್ತಿ ಧಾಮ ಬಿದರ್ದು ಹೋಗಿರು. ನಿಖಲು ಭಾರತದ ಸೇವೆಡುಲ್ಲರು ವಿಶೇಷವಾದ ಭಾರತ ಬೊಕ್ಕ ಇಡೀ ಪ್ರಪಂಚ ನಿಖಲಿತ ಕೆಲವರೇ ಉಳ್ಳರು ಏರಿ ಪಾತ್ರವನ್ನು ತೆರಿಯುವುದು ಕೂಡ ಸಾರ ರೂಪೋಡು ತೆರಿಪೋಡಪು. ಜೋಕುಲೆ ಮನ್ಮನಾಭವ ಎಂಚಿನ ಮಾತಲ ಉಂಡೋ ದೈವಿ ರಾಜಧಾನಿ ಸ್ಥಾಪನೆ ಮಲ್ಪುನಟ್ಟು ಒಪ್ಪುಲೆ. ಗಾಂಧೀಜಿಲ ಸಹ ಎಂಚಿನ ಮಲ್ತೊಂದಿತ್ತೇರು ಆರ್ಲ ಸಹ ಎಂಚಿನ ಇಷ್ಟ ಮಲ್ತೊಂದಿತ್ತೇರು ಎಂಚಿನ ವಿಚಿತ್ರ ಗೊಬ್ಬೊತ್ತೆ ನಿಖಲಿತ ಸಾಕ್ಷಿಯಾದ ಗೊಬ್ಬುನೋದು ಒಂದುಳ್ಳರು ನಿಖಲಿಗೆ ತಿಳಿಕೆ ಬರ್ಕೊಂಡು ಒಲ್ಪದ ಪಾತ್ರನು ಒಲ್ಪೋಗದೆ ತಂದು ಹೋಗ್ತೇರು ಬಾಬಾ ತೆರಿಪುವರು. ಡ್ರಾಮಾನುಸಾರ ಪ್ರಪಂಚದ ಗತಿ ಹಾಳಾದು ಗೊತ್ತು ಕೂಡ ಪ್ರಪಂಚ ಕೂಡ ಬಾಬಾ ಸದ್ಗತಿ ಮಲ್ಪುವರು. ನಿಖಲು ಜೋಕ್ಲಿಗೆ ನಶೆ ಇರ್ದಂಡು ಬೇರೆ ಇಡೀ ವಿಶ್ವದ ನಿರಾಕಾರ ಬಾಪೂಜಿ ಆದಲ್ಲಿ ಈ ಬ್ರಹ್ಮನ ಸಹ ಏರ್ನ ಬಾಲೆ ಆದಲ್ಲಿ ಶಿವಬಾಬನ ಬಾಲೆ ಶಿವಬಾಬಾ ಏರ್ನ ಬಾಲೆ ಶಿವಬಾಬಾ ಎಂಕಲ್ನ ಬಾಲೆ ಅದುಲ್ಲೇರು ಬಂದು ಮಾತೇರು ಬಂದ್ಪೇರು. ಇಂದು ಶಿವಬಾಬನ ಗೊಬ್ಬು ಪಾಠವಾದುಂಡು. ಬಾಕಿ ಧ್ಯಾನುಡಂತೂ ಮಸ್ತ್ ಮಾಯದ
ಪ್ರವೇಶತೆ ಆಪುಂಡು. ಇಂಕ್ಲೆಡ ಶಿವಬಾಬಾ ಬರ್ಪೇರು. ಶಿವಬಾಬಾ ಪನ್ಪೇರು ಪಂದು ಎಂಚಿನ ಮಾತೇನು ಪನ್ಪುರು ಇಂದು ಭೂತ ಪ್ರವೇಶತೆ ಆತುಂಡು. ಇಂದೆಟ್ಟು ನಿಕಲ ಜೋಕುಲು ಮಸ್ತ್ ಎಚ್ಚರಿಕೆ ಇರ್ದು ಪೋಡಾಪುಂಡು. ಈ ಭೂತದ ರೋಗ ಎಂಚಿನ ಆದುಂಡು. ಓವು ರಡ್ಡು ಕಡೆರ್ದುಲ ರಾಪದು ಉಂಡ್ಪುಂಡು. ಆಯ್ನಿರ್ದವರ ಎಂಕ್ಲೆಗೆ ಸಾಕ್ಷಾತ್ಕಾರ ಆವುಡು ಪನ್ಪುನ ಸಂಕಲ್ಪ ಏಪುಗಳ ಬರವಿಲ್ಲಿ. ಇದು ಮಾತಲ್ಲ ಭಕ್ತಿದ ವಿಚಾರ ಆದುಂಡು. ಜ್ಞಾನ ಮಾರ್ಗನು ಎಡ್ಡೆ ತೆರಿವು ನೋಡಾಪುಂಡು. ಮಾಯೆ ಮಸ್ತ್ ಪ್ರಕಾರದ್ದು ಮೋಸ ಮಲ್ಪುಂಡು. ಸಾಕ್ಷಾತ್ಕಾರ ಇಂಚಿನಡ್ದು ಓವಿ ಲಾಭ ಹೆಚ್ಚಿ ಬಾಬಾ ತಿರಿಪೇರು ಮೆರ್ನ ಮೂಲಕ ನಿಶ್ಚಿತಾರ್ಥ ಮಲ್ಪವೇ ಬಾಬನ ಆದೇಶವಾದುಂಡು. ನಿಖಲು ಓವಿಯ ದೇಹದ ನೆನಪು ಮಲ್ಪರಬಲ್ಲಿ ನಿಖಲಿನ ಆತ್ಮ ಬಂದು ಸೇರಿದು ಬಾಬನು ನೆನಪು ಮಲ್ಪಲಿ. ತನ್ನ ಕಲ್ಯಾಣಕ್ಕಾದ ಬಾಬನು ನೆನಪು ಮಲ್ಪಡ ಇಂದು ತಿಳುವಳಿಕೆದ ಪಾತ್ರರಾದುಂಡು. ಬಾಬಾ ಗೇರು ಬೋಡಾಂಡಲ ಪತ್ರನು ಬರೆಯುಲಿ ಆದುಂಡು. ಕೆಲವು ಜೋಕ್ಲಿಗೆ ಇತಾಂಡಲ ಬುದ್ಧಿಚ್ಚಿ ಬೇಹದ್ದದ ಬಾಬಾಗ ಪತ್ರಡು ಎಂಕ್ಲ ಕ್ಷೇಮ ಸಮಾಚಾರನು ಬರೆಯುಡು ಪಂದು ಎಂಚ ಲೌಕಿಕ ಅಪ್ಪಗ ಪತ್ರ ಬರೆಯೊಂದಿತ್ತಂಡ ಅರೆಗೆ ಚಿಂತೆಯಾದು ಬಿಡ್ಕೊಂಡು ವಿಶ್ರಾಂತಿಯ ದಿಕ್ಕುಜಿ ಬೇರ್ಲ ಸಹ ಬೇಹದ್ದದ ಬಾಬಾ ತುಲ್ಲಿರು ಒಂಜುವರೆ ತಿಂಗಳು ಮುಟ್ಟಲ ಪತ್ರ ಬರೆಯಿಸಿ ಬಂದಿತ್ತನ ಬಹುಶಃ ಬೇರಣ್ಣ ಮಕ್ಕಳಿನ ಮಾಯೆ ತಿಂದು ಬಿಡ್ತುಂಡು ಪಾರಲೌಕಿಕ ಬಾಬಾಗಳ ಪತ್ರ ಬರೆಪಿಸಿ ಬಂದು ತೆರಿಯುನೇರು. ಆಯ್ನದವರ ಇತಾಂಡಲ ಬರೆಯುಡು ಬಾಬಾ ಎಂಕುಲು ನಾರಾಯಣಿಯನ ಶೆಟ್ಟಿ ಸದವುಪ್ಪ ಇದು ಕೊರ್ದುಪ್ಪುನ ಯುಕ್ತಿಡೆ ಎಂಕುಲು ತತ್ಪರಾದುಲ್ಲ. ಇಂಚ ತೆರಿಪನಗ ಜೋಕುಲು ಖುಷಿರ್ದು ಉಲ್ಲೇರು ಬಂದು ಬಾಬಾಗ ಅರ್ಥಾಪನು ಪತ್ರ ಬರೆಯೊಂದಿತ್ತಂಡ ಮಕ್ಕಳು ರೋಗಿ ಅವಡು ನೆನಪುಡೆ ಉಪ್ಪುಜಿರು ಹಿಜಂದಿತ್ತಿನ ಬಾಬಾಗ ಸಮಾಚಾರ ತೆರಿಪೋಡತ್ತೆ. ಬಾಬಾ ಎಂಕುಲಿ ಸರ್ವಿಸ್ ಮಲ್ತಂದುಲ್ಲ ಬೇರೆ ತೆರಿಪದ ಇಂಚಿನಾಕ್ಲ ಬುದ್ಧಿಡು ಪೂರ್ಣ ಕುಲ್ಲುಚ್ಚಿ ಇಂಚ ಬಾಬಾಗ ಸಮಾಚಾರವನ್ನು ತೆರಿಪನಾಗ ಜೋಕುಲಿ ಈ ರೀತಿ ತೆರಿಪದು ಬರಲಿ ಬಂದು ಬಾಬಾಲ ಪನ್ಪೇರು. ಜೋಕುಲು ಗೀತೆಯನ್ನು ಕೇಂದಿರು ಏರಿ ಗೀತೆಯನ್ನು ರಚನೆ ಮಲ್ತಿರೋ ಅಕಲು ಈ ಗೀತೆದ ಅರ್ಥವನ್ನು ತಿಳಿಯೊಂದಿಸಿರು. ಅವು ಮಾತಲ್ಲ ಭಕ್ತಿ ಮಾರ್ಗ ಆತುಂಡು. ಎಂಚಿನ ಮಾತೇನು ಬನ್ಪೆರೋ ಎಂಚಿನಲ್ಲ ತೆರಿಹೊಂದಿಸಿರು. ಮುಖ್ಯ ಪಾತ್ರದಾದ ಪಂಡ ಬಾಬನ ತೆರಿಹೊಂದಿಸಿರು. ಬಾಬನು ತೆರಿಯುನೇರ್ದವರ ಭಾರತ ಸದ್ಗತಿನ ಪಡೆಯುಂಡು. ಬಾಬಾನು ತೆರಿಯುನಂದಿನ ಕಾರಣ ಭಾರತ ದುರ್ಗತಿ ಪಡೆಯುಂಡು. ಈತೆ ಬಾಬಾ ಜೋಕ್ಲಿ ತೆರಿಪೇರಿಯಾನು ನಿಕ್ಲಿನ ಸದ್ಗತಿಡುಲೆ ತಂದು ಪೋಪೆ ಒರಿನ ಮಾತಿರಲ ಮುಕ್ತಿಡುಗಲೆ ತಂದು ಪೋಪೆ ಭಾರತ ಜೀವನ್ ಮುಕ್ತಿಡುಪ್ಪುನಾಗ ಒರಿನ ಮಾತಿರಲ ಮುಕ್ತಿಡುಪ್ಪು ಇರು. ಈ ಪರಿವರ್ತನೆಯನ್ನು ಬಾಬನ ವಿನಃ ಬೇತೇರ್ಲ ಮಲ್ಪರು ಸಾಧ್ಯ ಇಚ್ಚಿ ಸರ್ವೇರ್ನ ಸದ್ಗತಿಯತ ಉರಿಯೇ ಬಾಬಾದುಲ್ಲೇರು. ಸರ್ವೇರ್ನ ಸದ್ಗತಿ ಅವಶ್ಯವತ್ತ ಆಪುಂಡು ಕಲ್ಪಕಲ್ಪಲ ಸಂಗಮಿಗೊಟ್ಟೆ ಆಪುಂಡು. ಎಂಗ್ಲ ಆತ್ಮದ ಆತ್ಮಿಕ ಬಾಬಾ ಒರಿಯೇ ಅದುಲ್ಲೇರು. ಅರೇನ ಆತ್ಮನೇ ನೆನಪು ಮಲ್ಪುಂಡು ಪನ್ಪುನವು ನಿಕ್ಲೆ ತೆರಿದುಂಡು ನಿಕ್ಲೆ ಭಕ್ತಿ ಮಾರ್ಗಡು ರಡ್ಡಿಶನ ಅಪ್ಪನ ಉಪ್ಪೇರು ಸತ್ಯೋಗೊಟ್ಟು ಒರಿ ಅಪ್ಪ ಉಪ್ಪೇರು ಸಂಗಮಡು ಮೂಚಿ ಜನ ಅಪ್ಪನ ಕುಲ್ಲೇರು. ಪ್ರಜಾಪಿದ ಬ್ರಹ್ಮಲ ಸಹ ಅಪ್ಪಾದುಲ್ಲಿರತ್ತೆ. ಶಿವಲ ಅಪ್ಪಾದುಲ್ಲೇರು. ಆರ ಸರ್ವ ಆತ್ಮದ ಅಪ್ಪಾದುಲ್ಲೇರು. ಅರೆರ್ದೆ ಆಸ್ತಿನ ದೆತ ನೋಡಾಕೊಂಡು ಅರೇನು ನೆನಪು ಮಲ್ಪನಿರ್ದವರನೇ ವಿಕರ್ಮಲು ವಿನಾಶ ಆಪಂಡು. ಬ್ರಹ್ಮನು ನೆನಪು ಮಲ್ಪನಿರ್ದವರ ವಿಕರ್ಮ ವಿನಾಶ ಆಪುಜಿ ಐನಿರ್ದವರ ಶಿವಬಾಬನೇ ನೆನಪು ಮಲ್ಪಡಾಕೊಂಡು ಎಂಕುಲಾರ್ನ ಜೋಕುಲಾದುಲ್ಲ ಇಂದು ಸತ್ಯವೈನ ಯಥಾರ್ಥ ಜ್ಞಾನವಾದುಂಡು. ಇನ್ನು ಆತ್ಮಿಕ ಬಾಬನ ಆತ್ಮಿಕ ಜೋಕುಲ ಪ್ರತಿ ಓರಿನ ಮಾತ ದೇಹಾಭಿಮಾನಿ ಆದುಲ್ಲೇರು. ದೇಹಾಭಿಮಾನಿ ಪತಿತ ಮನುಷ್ಯರು ಪತಿತ ಕರ್ತವ್ಯನ ಮಲ್ಪೇರು. ದಾನ ಪುಣ್ಯ ಇಂಚಿನೇ ಮಾತೆಲ್ಲ ಮಲ್ತದುಪ್ಪೇರು. ಅವು ಮಾತೆಲ್ಲ ಪತಿತ ಆದುಂಡು ಆ ಪತಿತವೈನನೇ ಮಲ್ಪೇರು. ರಾಮನ ರಾಜ್ಯಡಿಂದು ಆದೇ ಹಾಕೊಂಡು ಇತ್ತೆ ಬಾಬಾ ಬದ್ದದ ಆದೇಶ ಕೊರ್ಪೇರು ತೇರಿಪೋಯರು. ಜೋಕ್ಲೆ ಎಚ್ಚರಿಕೆ ಡುಪ್ಪಲಿ ವಿಕಾರಡು ಪಾಯರಬಲ್ಲಿ ಕಾಮದ ಮಿತ್ತಿ ಜಯ ಪಡೆಯುಡಾಕೊಂಡು ಬಿರುಗಾಲಿ ಅಂತೂ ಮಸ್ತು ಬರ್ಕೊಂಡು ಇಂದಕ್ಕೆ ವಶ ಇರಬಲ್ಲಿ ಜ್ಞಾನ ಇಜ್ಜಂದಿನ ಸಮಯಡ್ಲ ಬತ್ತದುಪ್ಪುಚಿ ಆತ ಮಾಯದ ವಿಕಲ್ಪಲು ಬರ್ಕೊಂಡು ಆಯ್ನಡ್ದವರ ಬಾಬಾ ಭಕ್ತಿ ಮಾರ್ಗಡು ಮಸ್ತ್ ಖುಷಿ ಉಪ್ಪುಂಡು. ಈತೆ ನಿಕ್ಲೇನು ನೆನಪು ಇರೇನು ನೆನಪು ಮಲ್ಪೋಡು ಬಂದಿತ್ತಂಡಲ ಸಹ ಮಲ್ಪೆರೆ ಆಪುಜಿ ಬಿಂದು ನೆನಪುಡು ಪೂಜೆರು ಮಲ್ಲ ವಸ್ತು ಅದಿತ್ತಂಡ ನೆನಪು ಮಲ್ಪೊಲಿ ಬಂದು ಪನ್ಪೇರು.
ಬಾಬಾ తెలిపారు. నీకు శివబాబా పందు పనులు నెనపు మనుపులే. ఈ పరత్ ప్రపంచం మరతుపోలే ಶಾಂತಿಧಾಮುಡು ನೆನಪು ಮಲ್ಪಲೆ. ಕೇವಲ ಶಾಂತಿಧಾಮನು ನೆನಪು ಮಲ್ಪೆರಬಲ್ಲಿ ಬಾಬನ ನೆನಪುರದೆ ವಿಕ್ರಮುಲು ವಿನಾಶಕುನು. ಆತ್ಮಗೋ ಮಧುರ ಬಾಬನೊಟ್ಟಿಗೆ ಪ್ರೀತಿ ಇಪ್ಪುನು. ಬಾಬಾ ಅರ್ಧಕಲ್ಪದ ಪ್ರಿಯತಮಾದುಲ್ಲಿರು ಎಂಕುಲು ಅರ್ಧಕಲ್ಪ ಇರನ್ನು ಮರೆತುಪೋತಾ ಪಂದು ಆತ್ಮ ಪನ್ಪುನು. ಬ್ರಾಹ್ಮಣಿಯರು ಏರನ್ ಲೆತನ್ ಬರ್ಪೆರೋ ಅಕಲು ಸುರುತ್ತ ಮಸ್ತ್ ಎಚ್ಚರಿಕೆ ಇತ್ತದು ನಿಶ್ಚಯ ಬುದ್ಧಿದಾಕಲೆಲ್ಲ ಲೆತನ್ ಬರುಡಾಪನು. ಒಂಜು ವೇಳೆ ಮುಲ್ಪ ಬತ್ತದು ಕೂಡ ಪೋದು ಪತಿತ ಎರಡ ಬ್ರಾಹ್ಮಣನ ಮಿತ್ತು ಮಸ್ತ್ ಅವು ಶಿಕ್ಷೆ ಆಪುನು. ಆಯ್ನದವರ ಬ್ರಾಹ್ಮಣಿಯರ ಮಿತ್ತು ಮಸ್ತ್ ಜವಾಬ್ದಾರಿ ಇಪ್ಪುನು. ಬಾಬಾ ಈ ರಥನು ದೇತೊಂದೇರು ಬೆರು ಮಾತ ಪಾತೆರದ ಅನುಭವಿಯಾದುಲ್ಲಿರು. ಮುಲ್ಪಂತೂ ಒವ್ವೆ ಕೊಳಕದ ಪಾತೆರಜ್ಜಿ ಒರಿಯ ಕೊರಿಗೆ ಉಬ್ಬುನವು ತೆಲಿಪುನವು ಪಾತೆರನವು ಇದೇನು ನಿರಾಕರಣೆ ಮಲ್ಪುಜೇರು. ಬಾಕಿ ಒವ್ವೆ ಆತ್ಮದೊಟ್ಟಿಗೆ ಒಂತೆ ಪ್ರೀತಿಯನ್ನು ದೀಯಂಡದಲ್ಲ ಕೂಡ ಅವು ಜಾಸ್ತಿ ಆದವು ಪೋಪುಂಡು. ಅಕ್ಕಲ್ನ ನೆನಪು ಏರೊಂದು ಉಪ್ಪುಂಡು. ಆಯ್ನದವರ ಇಂದೆರ್ದಲ್ಲ ದೂರ ಪೋಡಾಪುಂಡು. ಈತನಿಕಲು ಇಲ್ಲಲು ಕುಲ್ದಿತ್ತರ ಅತ್ತಂದ ಸತ್ಯಗೊಟ್ಟು ಕುಲ್ದುಲ್ಲರ. ಬಾಬಾ ಜೋಕ್ಲಿಗೆ ಇಲ್ಲಲು ಓದವಿರು ಇಂದು ನಿಕಲ್ನ ಮಾತೆರ್ನಲ್ಲ ಇಲ್ಲ ಅದುಂಡು. ಪಿದೈಗೆ ಪೋಂದು ಪರಂದಿತ್ತಂಡ ಈ ರೀತಿ ಪನ್ಪುಜೇರು. ಮುಲ್ಪ ಮಸ್ತ್ ನಶೆ ಇಪ್ಪುಂಡು. ದೇಹಾಭಿಮಾನವನ್ನು ಬುರುಡಾಪುಂಡು. ದೇಹಿ ಅಭಿಮಾನಿಯಾಲೆ ಅಪಗ ಜಾತಿ ಪಾತಿದ ಭೇದ ಉಪ್ಪುಜಿ ಭೇದ ಮಾತಲ ಪಿದಾದ ಪೋಪುಂಡು. ಪರತ್ ಪ್ರಪಂಚ ತಮೋ ಪ್ರಧಾನ ಆದುಂಡು. ಐಟು ಭೇದ ಭಾವ ನಲ್ಲ ಜಾಸ್ತಿ ಒಂದು ಹೋಗ್ಕೊಂಡು ಸುರುಕು ಬ್ರಿಟಿಷ್ ಸರ್ಕಾರದ ಸಮಯಡು ಭಾಷ್ಯದ ಕಿರಿಕಿರಿ ಇಜ್ಜಂಡು ಇತ್ತೆ ದಿನ ಪ್ರತಿದಿನ ಒಡಕುಂಟಾದುಪ್ಪುಂಡು ಕೂಡ ಸತ್ಯಗೊಟ್ಟು ಒಂಜೆ ಭಾಷೆ ಉಪ್ಪುಂಡು ಹೂವೆ ಭೇದ ಭಾವ ಉಪ್ಪುಚಿ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗುದ ದಿಕ್ಕಿನ ಜೋಗಿ ಮಾತಾಪಿತ ಬಾಪ್ತನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಹೂವೆ ದೇಹದರಣ ನೆನಪು ಬರಬಲ್ಲಿ ಐಕಾದ ಏರ್ನೊಟ್ಟಿಗೆಲ್ಲ ಪ್ರೀತಿ ಮಲ್ಪರಬಲ್ಲಿ ಇಂದಿರದಲ್ಲ ದೂರ ಪೋಡಾಪುಂಡು ಮಸ್ತ್ ಎಚ್ಚರಿಕೆಯನ್ನು ದೀವಡಾಪುಂಡು. ಮಾಯದ ವಿಕಲ್ಪಲಿಗೆ ಗಾಬರಿಯಾರಬಲ್ಲಿ ವಿಜಯ ಪೋಡಾಪುಂಡು. ರಡ್ ಧ್ಯಾನಡು ಮಾಯದ ಮಸ್ತ್ ಪ್ರವೇಶತೆಯಾಪುಂಡು. ಈ ಭೂತ ಪ್ರವೇಶತೆಯದ್ದು ನಿಕ್ಲಿನ ರಕ್ಷಣೆ ಮಲ್ತೊಂಡಾಪುಂಡು. ಬಾಬಾಗ ತನ್ನ ಸತ್ಯ ಸಮಾಚಾರನು ತೆರಿಪೋಡಾಪುಂಡು. ವರದಾನ ಪ್ರತಿ ಪಾತೆರಡು ಸಾರನು ಗ್ರಹಣ ಮಲ್ತೊಂದು ಆಲ್ರೌಂಡ್ ಆಪುನಂಚಿನ ಸರಳ ಪುರುಷಾರ್ಥಿ ಭವ. ಓವಿ ಪಾತೆರನು ತೂಪಾರು ಕೇನುವರು ಐತ ಸಾರನು ತೆರಿಯುನ್ಲೆ ಬೊಕ್ಕ ವಾ ಪಾತೆರನು ಪನ್ಪರು ವಾ ಕರ್ಮನು ಮಲ್ಪರು ಐಟ್ ಸಾರ ಅಡಕವಾದ ಪಡು. ಇನ್ನಿರ್ದು ಪುರುಷಾರ್ಥ ಸರಳವಾದಪ್ಪುನು ಇಂಚಿನ ಸರಳ ಪುರುಷಾರ್ಥಿ ಸರ್ವ ಪಾತೆರುಡ್ಲ ಆಲ್ರೌಂಡ್ ಆದಪ್ಪೇರು. ಅಕ್ಲೆಡ ಹೂವೆ ಕೊರತೆರಗಳ ತೋಜಿಜಿ ಹೂವೆ ಪಾತೆರಡು ಸಾಹಸಲ ಕಡಿಮೆಯಾದಪ್ಪುಜಿ ಬಾಯ್ದು ಎಂಕುಲು ಇಂದೇನು ಮಲ್ಪೆರೆ ಸಾಧ್ಯಜ್ಜಿ ಪನ್ಪನ ಪಾತೆರ ಬರಪುಜಿ. ಇಂಚಿನ ಸರಳ ಪುರುಷಾರ್ಥಿಲು ಸ್ವಯಂ ಸಹ ಸರಳ ಚಿತ್ತಾದುಪ್ಪೇರು ಅಂಚನೆ ಬೇತಕ್ಲಿನ ಸರಳ ಚಿತ್ತಾದು ಮಲ್ತು ಬಟ್ಪೇರು. ಸ್ಲೋಗನ್ ಸಾಧನವನ್ನು ಉಪಯೋಗ ಮಲ್ತೊಂದು ಐತ ಪ್ರಭಾವರ್ದು ಭಿನ್ನ ಅಂಚನೆ ಬಾಬನ ಪ್ರಿಯಾಲೆ ಅವ್ಯಕ್ತ ಸೂಚನೆ ಸದಾ ಅಚಲ ಡೌಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ. ಏಕರಸ ಸ್ಥಿತಿ ಮಲ್ಪೆರಗಾದು ಓರಿಯನ ಬುಡಿ ಎರಡ ಬೇತೆ ಎಂಚಿನಲ್ಲ ತೂವೊಂದು ಇತ್ತೆನಲ್ಲ ತೂವಚ್ಚಿ ಎಂಚಿನ ಮಾತೆನು ತೂಪಾರು ವಾ ವಸ್ತುಲ ಉಪ್ಪುಜಿ ಏಪ ಓವಿಯ ದೃಶ್ಯನು ತೂವೊಂದು ಉಪ್ಪರು ಪಂಡ ದಯಗ ಎಂಚಿನ ಈ ಪ್ರಶ್ನೆಯಲ್ಲಿ ಉತ್ಪನ್ನ ಆವಂದೆಪ್ಪಡಪಗ ಏಕರಸ ಸ್ಥಿತಿ ಸ್ಥಿರ ಆದುಪ್ಪುಂಡು. ಈ ವ್ಯರ್ಥ ಸಂಕಲ್ಪಲು ಏರುಪೇರಿದ ಕಾರಣವಾದುಂಡು ಈ ಕ್ಯೂಟ ಸಮಾಪ್ತಿದ ಬೊಕ್ಕ ಸಂಪೂರ್ಣತೆ ಬರ್ಕೊಂಡು. ಅಚ್ಚ ಓಂ